imagine in your halo. గేమ్ కొరకత భలే మాట్లాడలో జోకులు ఉండండి ఓకేనా ಗೊತ್ತಂಡದ ಮಾತಾಡಕ್ಲ ಸ್ಟಾರ್ಟ್ ಮೆಲ್ಲ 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 ತೂಲೆ ಮಾತಾಡಲ್ಲ ತೂಲೆ ಲೆಕ್ಕದಿ ಓಡಾಕ್ಲಾಕ್ಲು ಏದು ಬಿಡತ್ತೆ ಬಂದು బర్త్డే బాయ్ దాన్ని చెప్ప టైం ఉన్నాను ఆరామ్సే గొప్పలే ಸೈಡ್ ಬಲ್ಲೆ ಮುಲ್ಪ ಮಾತ್ರ ಲೆಕ್ಕದಿಲ್ಲ ಏತೈದು ಬಿಡತ್ತ ಬಂದು ಚಪ್ಪಲ ಕೊರ್ಲೆ ಮಾತಿರ್ಲ ಅಪ್ಪ ಖುಷಿ ಆಗ್ಬಿಟ್ಟು ಜೋಕ್ಲೆಗೆ ಮುಪ್ಪ ಸೆಕೆಂಡ್ ಉಂಟು ನಾನ ಖಾಲಿ 30 ಸೆಕೆಂಡ್ ಹೀರೋಲ್ದು ಬರ್ತೀನಿ ಯಾನು ಸ್ಟಾಪ್ ಬಂಡೆ ಒಕ್ಕ ಉಂತಾವಡು ಅಡೆಗೆ Three, 2, 1, stop. Bale ಮಾತಾಡಲ್ಲ ಮಿತ್ತು ಬಲೆ ಲೈನ್ ಒಂದಿಲ್ಲ ಮಾತಾಡಲ್ಲ ಲೈನ್ ಒಂದಿಲ್ಲ ಬಲೆ ವರ್ಮ 5 5 9 5 20 ಅವ 30ಗೆ ಮಾರ ಏತಂಡಿ 20ಯಾ ಏತು ಸರಿ 20 ಇರ್ ದಾದವಂತಿನಿ ಇರು 20 ಬಿಡತ್ತಾರೆ ಸೂಪರ್ ಓಕೆ ಇದ್ದ ವಿನ್ನರ್ ಏರಂದು ಗೊತ್ತಾಂಡು ವರ್ಮ ಬಿಡತ್ತಿನಾರು ಓಕೆ ನಿಕ್ಲು ಬೋಲ್ ನೈನಾ ಓಕೆ ಒಂದಿತ್ತ ಟೈ ಆಗ್ತುಂಡು ಒಂದನ್ನು ಕೂಡ ಅನ್ಪುಗ ಸ್ಟಾರ್ಟ್ ಮಲ್ಲ ಅದು ಕೂಡ ಹೊಡು తెలుస్తుంది మళ్ళా ఉంటుంది అంచనే ఆవాడు ఆరామ్సే తెలుస్తుంది ಕೈ ದಪ್ಪ ಪಾಡ್ರಿ ಇದ್ದ ಅಂತ ಓಕೆ ಕೈ ಬರ್ತದ ಬಂದ್ಲೆ ಓಕೆ ಚಪ್ಪಲ ಬರಲ್ಲ ಮಾತಾಡಲ್ಲ ಒಂದೆಪ್ಪು ಆವಾಡು 1 ನಿಮಿಷ ಉಂಟು ಕುಡೋದು ರಪ್ಪ ನೊಂದೆಪ್ಪು ಚೂರು ಗಾಳಿ ಬಾಡ್ಲಿ
ದಾದಂಡು ಓಕೆ ಟೈಮ್ ಒಂದು ಬರ್ತುಂಡು ಓಕೆ 10 ಸೆಕೆಂಡ್ ಉಂಟು ನನ್ನ ಖಾಲಿ ಟೈಮ್ ಆನ್ ವಿನ್ನರ್ ಬಲ ಮಲ್ಲಕ್ಲೆ ದಿಕ್ಕತ ಬಲೆ ಗೇಮ್ ಗೊಬ್ಬರ ಇಷ್ಟ ನಕ್ಲು ಬಲೆ ಬಲೆ ಬರೇ ಉಲ್ಲರ ಏರಂಡಲ್ಲ ಓಕೆ ಇದ ಗೇಮ್ ದಾದಂದು ಪನ್ನಾಗ ಮನಿ ಉಂಡು ನೂಲು ಕೊರ್ಪ ಆ ನೂಲುನು ಮನಿ ತಿಕ್ಕೋಡೆ ಓಕೆನಾ ಫಸ್ಟ್ ಗೊಂಜಿ ಗಂಟು ಪಾಡೋಡು ತಿರ್ತು ಮೇಟ್ ಇತ್ತ ಪಾಡೋಡು ಅಂತಿದ್ದ ಪಾಡ್ರೆ ಬಂತಿದ್ದು ಪಾಡೋಡು ಬನ್ನಿ ಟೈಮಿಂಗ್ ಸ್ಟಾರ್ಟ್ ಆಯ್ಗೊಕ್ಕ ಗಂಟು ಪಾಡ್ದು ಏನ್ ತಪ್ಪು 2 ನಿಮಿಷ ಟೈಮ್ ಬರ್ತಾ ಏನು ಜಾತಿ ಪಾಡು ರಕ್ಲು ವಿನ್ನರ್ ಓಕೆನಾ ಟೈಮ್ ಸ್ಟಾರ್ಟ್ ಚಪ್ಪಲ ಕೊರ್ಲ ಮಾತಾಡಲ್ಲ ಟೈಮ್ ಒಂದು ಬರ್ತುಂಡು ನಾನು ಸ್ಟಾಪ್ ಬಂದಾಗ ಉಂಟು ಅಡೆಗೆ Three, 2, 1, stop. Okay, ಮಾತಾಡಲ್ಲ ಅವಿ ಧ್ಯಾನ್ ಫಸ್ಟಿಗೆ ಗಂಟು ಬಾಟ್ರೆ ಬಂದಿರ್ತಾರೆ ಓಕೆ ವೈಪಲ ಮಾತಾಡಲ್ಲ ಎಂತ ಬರ್ತದೆ ಏತು ಆಜಿ ರಟ್ 13 ನಾಲ ಬಾರ್ದಿದ್ದಲ್ಲ ಒಂಜಿಲ ಬಾರ್ದಿದ್ದಲ್ಲ ಓಕೆ ವಿನ್ನರ್ ಹಾಲು ಚಪ್ಪಲ ಬರೋಡು ಮಾತಾಡಲ್ಲ ದಿನ ಮಲ್ಲದಾಲ ಗೇಮ್ ಅದು ಬಲೆ ಕುಲ್ ಉಂತೋಂದೆ ಗೇಮ್ ಬಲೆ ಬಲೆ ಬರ್ರೆ ಬಾಕಿ ಇರಲ್ಲ ಮಾತಾಡಲ್ಲ ಲೈನ್ ಹೊಡುದಿಲ್ಲ ಮಾತಾಡಲ್ಲ ಓಕೆ ಇಲ್ಲ ಗೇಮ್ ಏನೇ ಬನ್ನಾಗ 2 ನಿಮಿಷ ಟೈಮ್ ಕೊರ್ಪ 2 ನಿಮಿಷ ಆಡು ಆ ಸ್ಟ್ರಾಂಗ್ ಎತ್ತು ತಾರೀಕು ಕೂತಾವಡು ಇಕ್ಲೈಕೆ ಏರು ಜಾಸ್ತಿ ಕೂತಾವೆ 2 ನಿಮಿಷ ಆಡು ಅಕ್ಕಿ ವಿನ್ನರ್ ಎಂಚಲ ಬಾಡಲಿ ಓಕೆ ರೆಡಿ ಇಲ್ಲಾರಾ ಓಕೆ
ಸ್ಟಾರ್ಟ್. 2 ನಿಮಿಷ ಟೈಮು. ಒಂದೊಂದೇ ತಿಕ್ಕವಡು ಚಪ್ಪಲ ಬರಲ್ಲ ಮಾತಿರಲ್ಲ. ఎంచల తిక్కోవాలి, ఒల్పల తిక్కోవాలి, ఎదురుగా తిక్కోవాలి. ಭಾರಿ ಭಾರಿ ಶೋಕ್ ಹೋಗಿದ್ದು ಪೊಂಜನಕ್ಲೆ ಒಂದು ಯಾರು ಶೋಕಿದ ಏಸ మిత్తుండి ఎవ బార్ షోక్ తిక్క వందిలేరు చెప్పలే బర్లే మాతెల్లవరా. ఓకే ఓకే టైం ಒಂದು ಬರ್ತುಂಡು. ಸ್ಟಾಪ್ ಸ್ಟಾಪ್ ಆಂಟ್ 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 ನನ್ನ ದಿಕ್ಕಾರೆ ಮಾತೆರ್ಲವರ ಪೋಸ್ ಕೊರ್ಲ ಅಂಚಿ ಮಾತೆರ್ಲ ಫೋಟೋ ತೆಪ್ಪನ ಓಕೆ ಒಂದು ಮಾತೆರ್ಲ ಮಿತ್ತು ಮಿತ್ತು ಮಾಡಿ ಮಿತ್ತು ಮಾಡಿ ಪೋಸ್ ಕೊರ್ಯಾರವರ ಕೈಬಾಲ್ ಹಾಕ್ಲಿ ಹಾಕ್ಲಿ ಹಾ ಬಾಜ್ ಹೋಗೋದಿನದೆ. ಓಕೆ ಒಂದೇನಿಂದ ಕೌಂಟ್ ಮಾಡ್ಬಾರ ಬರ್ಪುನು ಮಮತಕ್ಕ. ಓಕೆ ರೇವತಿ ಆಂಟಿನ 51ಗೆ ಇರ್ನ 43 46 40 ಎರಡು ಇರ್ನ 34 ವಿನ್ನರ್ ಇರ್ನ 51 ಅದ 51 ಹಾ ಓಕೆ ಥ್ಯಾಂಕ್ ಯು. ಬರ್ತೀನಿ ಮಾತಾಡಲ್ಲ ಸರಿ ಅಪ್ಪ ಇಂತ ಕೇಕ್ ಕಟ್ಟಿಂಗ್ ಮಂತದ್ದು ಐದು ಬೊಕ್ಕ ಕೂಡ ಗೇಮ್ ಅನ್ಬುಗ ರೆಡಿ ಇಲ್ಲರ ಮಾತಾಡಲ್ಲ ಓಕೆ. ಚಪ್ಪಲ ಬಿಟ್ಲೆ ಮಾತಾಡಲ್ಲ
ಮಾತೆರ್ಲ ಬರ್ತದೆ ಕೇಕ್ ಬರ್ಲೆ ಬಾಲೆಗ್ ಫೋಟೋ ತೆಪ್ಪನಾಗ್ಲಿ ಫೋಟೋ ತೆಪ್ಪೋಲಿ ఇట్లా ఉంది గేమ్ ఉండిస్తే పూరా జోక్లేను పొన్నులేని పూరా గొప్పదండి ఇట్లా మళ్ళాక్లేను గొప్పది భలే ఏరున్నారు ఈజీ గేమ్ మళ్ళా ఉంటోంది రట్లావి ఆపుండు భలే భలే చూరు మళ్ళాక్లే బరోలి యాక్ బరోలి కాలి చక్కులు తిండ్రా అత్తే కాలి చక్కులు తిండ్రి కాలి ಒಂಜಿ చక్కులు తిండ్రన్నట నూలు కొరప ఓకేనా దీపొక్క కాలి నాలైట్ మిత్తి మిత్తి మంతది చక్కులు ఇది ನೋಡು ಅದೇ ಬರ್ಪುನಕ್ಲು ಉಲ್ಲಾರಾ ಗೇಮ್ ಪಂಡ ಇತ್ತ ಬಲೆ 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 ಒಂದು ಟೈಮಿಂಗ್ಸ್ ಕೊಡ್ಸಿ ಏರ್ ಫಸ್ಟ್ ತಿಂತಾರೆ ಅಕ್ಲು ವಿನ್ನರ್ ಓಕೆನಾ ಗೊತ್ತಾನದ ರೆಡಿಯಾ ಮಾತಾರಲ್ಲ ಬಯಟ್ ದಿ ಓಡ್ಸಿ ಕಾರ್ತಿಕನ ಚೂರಿಂಚು ಬೇರೆ ರೆಡಿಯಾ ತೂಲೆ ಮಾತಾರಲ್ಲ ಸ್ಟಾರ್ಟ್ ಕೈಟ್ ಮುಟ್ಟಾರೆಜ್ಜಿ ತೆಲ್ಪೊಡ್ಚಿಯರ್ಲ ದಾಯ್ ತೆಲ್ಪ ನಿಕ್ಲು ಊರ ಚಪ್ಪಲ ಗೊರ್ಲೆ ಗೋರ ತೆಲ್ಪೊಡ್ಚಿ ಅಲ್ಲ ಆರು ತೆಲ್ತೊಂದುಲ್ಲೇರು అన్న స్టాప్ టై అండి మాత్రం రట్లా రట్జనంత టై ఆడుతుంటావు నిక్లే బేత గేమ్ కొరక బాకి దాకలు థ్యాంక్స్ చక్లి తినలే నిక్లు చక్లి తినలే నిక్లు ఓకే రెడీయా అవుతుంది ఆ చక్కులు ఊరుడు బాకి వాడుతుంది ఆడా చక్కులు తిందాండా రెడీయా స్టార్ట్ చెప్పాలా దానే స్లో అయిని స్లో ఆన్ ఓకే విన్నర్ మమతక్క ప్రైజ్ కొరలే విన్నర్ చక్కులు తింటారు మీరు రెండు చక్కులు తింటారు డాన్స్ ఓలా లాషిక ಎಲ್ಲಿಲ್ಲೇ ಜೋಕುಲು ಕೇಕ್ ತಿನ್ನೋದಿಲ್ಲರ ಎಲ್ಲಿಲ್ಲೇ ಜೋಕುಲು ಬಲೆ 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 ಏನ್ ದಾದಲ್ಲಿ ಬಂದಾಗ ಒಂದು ನಿಮಿಷ ಟೈಮ್ ಬರ್ತೀನಿ ಮಾತಾಡಲ್ಲ ಓಕೆನಾ ಬಲ ಸ್ಟ್ರಾ ಬಕ್ಕ ಸ್ಟ್ರಾ ಯಾವ ಏನ್ ದಾದ ಗೊತ್ತದೆ
ನಿಮಿಷ ಟೈಮ್ ಬರ್ತಾನೆ. ಆ 1 ನಿಮಿಷ ಟೈಮ್ ಇಡು, 1 ನಿಮಿಷ ಟೈಮ್ ಇಡು. ಚಿಕ್ಕನಲ್ಲಿ ಫೋನ್ ಗಂಟ ಓಕೆನಾ? ಚಿಕ್ಕಲ್ಲ ಫೋನ್ ಗಂಟ ಉಡು. ಗೊತ್ತಾಂಡ ಬಾಲೆಗೆ ಗೊತ್ತಾಂಡ. ಓಕೆ 1 ನಿಮಿಷ ಟೈಮ್. ಓಕೆ ಆರಾಮ್ಸೆ ಒಂದೊಂದೇ ದಪ್ಪಲೆ ಅಂಚತ್ ಒಂಜಿ ದಪ್ಪಲೆ ಬಿರ್ಕೊಡ್ಸಿ ಒಂದೊಂದೇ ದಪ್ಪಲೆ ಮೋನ ಗಂಟ ಚಪ್ಪಲ ಬರಲ್ಲ ಮಾತಾಡ್ಲವರ. ಭಾರಿ ಶುದ್ಧ ಮಾರ. ಓಕೆ ಲೆಕ್ಕನ್ ಬರ್ತಾರ ಇರಲ್ಲ. ಏತಂದು ಒಂಬ ಒಂಜಿ ನಿನ್ನೆತ್ತು 6. ಓಕೆ ವಿನ್ನರ್ ಎಂಬೆ ಉತ್ತಮ ವಿನ್ನರ್. ಓಕೆ ಇತ್ತ ಬರ್ತ್ಡೇ ಬಾಯ್ನ ಒಂದು ಡ್ಯಾನ್ಸ್ ಉಂಡುಗೆ ಮಾತೆರ್ಲ ಚಪ್ಪಲ ಬರೋಡು. ಪ್ರಾಯದ ಕಿಜ್ಜರ್ ಅವು ಪೂರ ಹೆಂಗವ್ ಅಕ್ಲೆ ಬರೋಂದಿಜ್ಜರಿ ಅಕ್ಲೆ ಬರೋಲಿ. ಬಲೆ ಮಾತೆರಗ್ಲ ಬರೋಲಿ. ಬರೋಲಿ ಸುಧಾ ಆಂಟಿಗ್ಲ ಬರೋಲಿ, ಜಯಾಂಟಿಗ್ಲ ಬರೋಲಿ, ನಳ್ಳಿ ಆಂಟಿಗ್ಲ ಬರೋಲಿ, ಮಾತೆರಗ್ಲ ಬರೋಲಿ. ಬಲೆ ಗೇಮ್ ಈಸಿ ಅಂಚಿತಿನ ದಾಲೆಜ್ಜು ಬಲೆ ಓಕೆ ಗೇಮ್ ಎಂಜ ಬಂಡ ಗೇಮ್. ಓಕೆ ನಿಕ್ಲ ಫೇವ್ರೇಟ್ ಸ್ಪೆಲ್ಲಿಂಗ್ ಬನ್ಲೆ ಫಸ್ಟ್ ಓಕೆನಾ? ಬರ್ಪನಕ್ಲು ಬಲೆ ಈಸಿ ದಾಲ ಮಲ್ಲ ಗೇಮ್ ಅತ್ತ ಬರ್ಪರೇರ ಬರ್ಪನಕ್ಲುಲ್ಲಾರ ಫೇವ್ರೇಟ್ ಸ್ಪೆಲ್ಲಿಂಗ್ ಬನ್ಲೆ. ಗೇಮ್ ಎಂಚ ಬಂಡ ನಿಕ್ಲಿತ ಪಂಡರತ್ತ ಸ್ಪೆಲ್ಲಿಂಗ್ ಆ ಸ್ಪೆಲ್ಲಿಂಗ್ ಇಡು ಸ್ಟಾರ್ಟ್ ಅಪ್ ನ ಊರ್ದ ಪೂದರ್ ಬನ್ನೋಡು 1 ನಿಮಿಷ ಟೈಮ್ ಬರ್ಪೇನ್ ಓಕೆನಾ? ರೆಡಿ ಆತ 1 ನಿಮಿಷ ಟೈಮ್ ಪಂಡ್ರವಲ್ಲಿ ನಿಕ್ಲು ಪನ್ನರವಲ್ಲಿ ಸ್ಟಾರ್ಟ್. ಅನಂತಾಡಿ ಅಳಂಗಡಿ ಆನೆಗುಡ್ಡೆ ಒಂಜಿ ಪೇರ್ಲ ಪನ್ನಲ ಸ್ಪೆಲ್ಲಿಂಗ್ ಬಂತು ನಾನು ಕೆ ಬಂತು ಏನ್ ಮಾಡಾರ್ನ ಆ ಲಾಸ್ಟ್ ಗೊಂಚಿ ಬಂಡೇರು ಓರ್ಂಬ ಬರ್ತದೆ ಆಗುಂಬೆ ಟೈಮ್ ಆತಿ ಜಾರ್ನ ಇತ್ತ ಟೈಮ್ ಅಂಡು ಮೈಕಟ್ ಫಾರೆನ್ ಚವಿ ಓಕೆ ಈಗ ನೆಕ್ಸ್ಟ್ ದಾರು ಎಸ್ ಅಂತ ಓಕೆ ರಿಪೀಟ್ ಇಜ್ಜಿ ಬಕ್ಕೊಂಜಿ ನಿಕ್ಲು ಲೆಕ್ಕದಿಲ್ಲ ಅವೇ
ರಿಪೀಟ್ ಎಂಕೆ ವರವರ ಕನ್ಫ್ಯೂಸ್ ಆಪು ನಿಕ್ಲಂತ ಲೆಕ್ಕದಿಲ್ಲ. ಸಿದ್ದಕಟ್ಟೆ, ಸಂಗಬೆಟ್ಟು, ಸಾನೂರು, ಶುಂಠಿಗುಡ್ಡೆ, ಸಾಲೆತ್ತೂರು, ಸಂಗಬೆಟ್ಟು, ಐಬೊಕ್ಕ ಶಿವಮೊಗ್ಗ, ಸುಳ್ಯ, ಸಂಪಿಗೆ, ಸಾಲೆತ್ತೂರು, ಶಿವಮೊಗ್ಗ, ಸಂಪಿಗೆ, ವರ್ಂಬ ಒಟ್ಟಿಗೆ ಒಂದು ಲೈನ್ ಉಂಟು ಎತ್ತಿ ಎತ್ತಿ ಎತ್ತು ಅನ್ನೋದು ಗೊತ್ತಿನಾಗ್ತದೆ. ಓಕೆ ಶುಂಠಿಗುಡ್ಡೆ, ಶುಂಠಿ. ಓಕೆ 10 ಬಂಡರ್ ಒಟ್ಟಿಗೆ. ನೆಕ್ಸ್ಟ್ ಕುಡಯಸ್ ಒಂದು ಸುಧರ್ ಸವಿತಾ. ಓಕೆ ಇತ್ತ ಕುಡಂಜಿ ಎಸ್ಗೆ ಏರು ಪೂರ ರಡ್ಡು ಜನ ಬಂದಿನ ಪೂರ ಇತ್ತ ಪ್ಲಸ್ ಮಂದೊಂದು ಹೋಗ್ಬೇಡ ತುಲೆ. ಶ್ರೀಶೈಲ, ಸ್ವರ್ಗ, ಸಾಗರ, ಶಿಬರೂರು, ಸವನೂರು, ಸಂಟೂರು, ಸಾಲೆತ್ತೂರು, ಸಿದ್ದಕಟ್ಟೆ, ಸಂಗಬೆಟ್ಟು, ಸೋಟಿಗುಡ್ಡೆ, ಸಾಗರ, ಸುಳ್ಯ, ಸುಭಾಷ್ ನಗರ, ಶಿವಾಜಿನಗರ, ಶಿವಾಜಿನಗರ. ಸುಭಾಷ್ ನಗರ. ಓಕೆ 15 ಒಟ್ಟಿಗೆ. ಓಕೆ ಕುಡೊಂಜಿ ಇರ್ವನ್ನಲ್ಲ ಎಸ್ ಆತ ಮುಂದಿತ್ತ ಹಿಡಿದು ಡಬಲ್ ಆಫ್ ತುಲೆ. ಓಕೆ ಓಕೆ ರೆಡಿ. ಸಾಂಗ್ ಬೆಳಕಿನ ಕವಿತೆ ಇಷ್ಟನಾ? ಸಚಿನ ಕೈಪತ್ತದಿದ್ದಲಾಗೆ ಕೈಪತ್ತದಿದ್ದಲ್ಲ. ಪದ್ರಾಡು ಯಶ್ವಿನಿ ಪದ್ರಾಡು. ಓಕೆ ನೆಕ್ಸ್ಟ್ ಈರ್ನ ಆಡ ಡಿಯಾ ಆಡ್ಸು. ಓಕೆ ಸ್ಟಾರ್ಟ್. ಬೈಲೂರು, ಬಾಗಲಕೋಟೆ, ಬಾದಾಮಿ, ಬಡಗಬೆಳ್ಳೂರು, ಬಾದಾಮಿಕಟ್ಟೆ, ಬೆಳ್ಳೂರು, ಬೆಳುವಾಯಿ, ಬೆಳ್ಮಣ್ಣು, ಬೆತ್ರ, ಏ ಯಾ 14 ಸಾರಿ 24 ಸಾರಿ 24. ಓಕೆ ಓಕೆ ನನಲ ಉಲ್ಲೇರು ಪೂರ ಅದೇ ಲಾಸ್ಟ್ ಎಂಡ್ ಬನ್ನ ಫುಲ್ ಮೈಂಡ್ ಹಿಡಿದು ದೀಪ್ತೇರು ಈ ಸ್ಪೆಲ್ಲಿಂಗ್ ದ ಪನೋಡು ಬಂದು ಮತ್ತೆ ನಿಕ್ಲು ಪೂರ ಊರೂರು ತೂತಿನಾಗ್ಲಿ ನಿಕ್ಲು ಪೂರ. ಓಕೆ ಓಕೆ ಏನ ಸ್ಪೆಲ್ಲಿಂಗ್ ಶಿವಮೊಗ್ಗ, ಸಾಗರ, ಸ್ವರ್ಣಾಡಿ, ಪುರಂತ್ ಸಾಲೆತ್ತೂರು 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 ಸಂಚಾರಿಪೇಟೆ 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 ಶಿವಾಜಿನಗರ, ಅಮ್ಮನ ಪತ್ತೆ ಪೂರ ನಿಕ್ಲಿ ನಿಕ್ಲಿಕ್ಲೆ ಮಾರ ಎಂಚಿನ ಕಾಂಪಿಟೇಷನ್ ಐತಿ ಮಾರ ಪೂರ ಒಂದೇ ಒಂಜನಾಗ್ಲಿ ಪೂರ. ಓಕೆ ಏನ ಸ್ಪೆಲ್ಲಿಂಗ್ ಸ್ಟಾರ್ಟ್.
ಕಂಡಲಿ ಬರ್ರಜ್ಜಿ ಬಂದ್ರಲ್ಲಜ್ಜಿ ಬರ್ರಲ್ಲಜ್ಜಿ ಹಲೋ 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 ಓಕೆ ಓಕೆ ಇತ್ತ ಸ್ಟಾರ್ಟ್ ಆಗ್ಬಿಟ್ಟಿರ್ನಾ ಓಕೆ ಪುತ್ತೂರು ಪಾಕಿಸ್ತಾನ್ ಪಚ್ಚಿನಡ್ಕ 31 ತಿನ್ನಿದೆ ಬಾಕ ನನ್ನ ಬಿಸ್ಕಿಟ್ ಅಂಚಿ ದಕ್ಕೋರ್ಚಿ ಅವಿ ಏರ್ಲ ಒಣ್ಣೆ ತಿಂತಿಲ್ಲ ಹೋಗಂಗ್ ಗೊತ್ತಿತ್ತು ಬಾಯ್ ಕೈ ಪಾಲೆ ಕ್ಲಿಯರ್ ಆತ ಜತ ಓಕೆ ಎಂಬೆ ವಿನ್ನರ್ ನಿಂಗರ್ಲ ಒಂಜಿ ಬರ್ಬೋದು ಇಲ್ಲ ಒಂಜಿ ಬಿಸ್ಕಿಟ್ ನಾಳೆ ಬರ ಬರಂದಿಲ್ಲ ಮಮತಕ್ಕ